Hello guys, welcome back to a new vlog. Bari samaya andi vlog malpande. Bana inga duty timing pura 10 ಗಂಟೆ ಇತ್ತು ಸೊ ಅಂಚ vlog malpura adaji. ಮಸ್ತ್ ಜನ ಮೆಸೇಜ್ ಬೈದಾನೆ ಇನ್ಸ್ಟಾ ಫೇಸ್ಬುಕ್ ಕೂಡ ಇಟ್ಲ ಸೋಷಿಯಲ್ ಮೀಡಿಯಾ ಮಸ್ತ್ ಮೆಸೇಜ್ ಬೈದಿತ್ತು ನಾನು vlog ಮಾಡ್ತಿದ್ದೆ ಅಂದೆ. ಸೊ ಇತ್ತೆ ಅಂಕಲ್ ಇನ್ನೇನು ಟೈಮ್ ತಿಕ್ಕಣಂಗಲಿ ಬಿದೇ ಬರ ಜುಬೈಲ್ പോകുന്നില്ല ಜುಬೈಲಿಗೆ ಸಿಟಿಗೆ ഞാൻ ಬೊಕ್ಕ ಎನ್ನ ಮಸ್ತ್ ಕೆಲವರಿಲ್ಲ ಊರ್ದಾಗುಲ್ ಕೂಡ ಒಟ್ಟು പോകുന്നിಲ್ಲ ಬರೀ ತೋಜ ಪೋವೆ ಮೂಲ ಬೊಕ್ಕ ಬಿದ್ದಾಗಿ ತೋಜಲ್ಲ ಬಂಗಾನೆ ದೇಪನ್ನ ಪೋಡಿಗೆ ಅಪ್ಪ ಮಾರೆ ರೂಲ್ಸ್ ಆ್ಯಂಡ್ ರೆಗ್ಯುಲೇಷನ್ ಪೂರ ಏನೇನೆ ಕೇದಾರ್ ಮೀನಾ ಬಾರಿ ಲಾಗುಂಡ guys, welcome back to our new vlog. Palle ini Aisha Arishin burdi yanu en anna boka ankle friends na gulpura Marigudi temple ge pina plan udulla pondulla mogalna gottiji mogul enche uppere andite ena burdite namma notiche uppere hi hi banni hi banni hi banni ambujeri papa undu papa avulu alla papa undu papa ulli ಇಲ್ಲ ನಿಲ್ಲಿಸ್ಬೇಕು ಒಂಜಿ ಕಾಳಗಾಂಡ್ ಎನ್ನ ಫಲ ದೀಪ್ತಿನ ಗಾಡಿ ಹೆಲ್ಮೆಟ್ ದಿತ್ತೀನಿ ಅವರ ದೀಪ್ತಿನ ಹೆಲ್ಮೆಟ್ ಇತ್ತು ಉಲಾಯ್ಡ್ ಡಿಕ್ಕಿದುಲ್ಲ ಅಲ್ಲಗೆ ಎತ್ತಿದ ಆಯನ ದಿತ್ತಿ ಪೋಂಡ ಪೋವಾಡ್ಗೆ ಕೂಡ ಒಳ್ಳೆ ಬಂದಿದೆ ಆಯ್ತಾ ನೀಗೆಲ್ಲ ಇನ್ನು ಬೋರಿ ಬಸವನಾಗಲ್ಲ ಅಲ್ಲಾಗ ಡಿಕ್ಕಿಡ್ದಿ ಆಯ್ತಾ ನಿನ್ನ ಮುಟ್ಟಿನ ಹೊಲ್ದಿಪ್ಪ ಎನ್ನ ಚಪ್ಪಲಂಜಿ ಎಲ್ಲ ಕನ್ನಡ ಓ ಬಸತಿ ಮಾಡಮ್ಮ ಇದ್ದೀನಿ ಎಲ್ಲ ಪೋಂಡ ಪೋಡಿ ನನ್ನೆ ಬಸತ್ತಿಗೆ ಎದ್ದು ಕೊರ್ಪಿ ಅತ್ತಿನ ಕಾಯಿ ಓಲ್ದೀಪ ದೂರಂಡು ದೀವಡ್ ದೀವಡ್ ತುಂಬಾ ಉಂಟೆ ಅವಿನಗಳು ಪೋಯಿರಾ ಓಯ್ ಪಕ್ಕು ಅತ್ತಿ ಈರ್ ಮೆಗ್ದಿನಗುಲ್ ಪಿರಾಡುಲ್ಲೇರಂತ ಕೈ ಬಿಡ್ದು ಪೋಪಿನತ್ತ ಅವೇ ಬುಡೇದಿತ್ತುಳ್ಳ ಇಂಚ ಕೈ ಬಸಂ ಪೋಪಾರಿ ಇದು ಉದರೇನಿ ಓ ಎಕ್ಸ್ಪ್ಲೋರೇ ತೂಪೆ ನವಿ ಬರ್ತಿದ್ದೀರಿ ಎಂಕಲಿ ಆರು ಎಂಕಲಿ ಎತ್ತಿ ಹಿಂಗ್ ನಾದಿ ಆಯಿಷಾ ಅರಿಶಿನ್ಲೆ ಸಮರ್ಪ ಮಕ್ಕಗೆತ್ತನ ಸರಿ ಬಾಯ್ ಬಾಯ್ ಥ್ಯಾಂಕ್ಸ್ ಅವಿ ಇತ್ತೇನು ಮಾರೆ ಏ ದಾನೆ ದಾನೆ ದೇವಸ್ಥಾನದಲ್ಲಿ ಕ್ಯಾಮರಾಗ್ರಾಫಿ ನೀನು ಸ್ವಲ್ಪ ಮುಚ್ಕೊಂಡು ಒಳಗೆ ತೆಗೆದಾಗಲಿ ಕ್ಲಾರಿಟಿ ಹಾಂ ಅದು ಲೈಟಲ್ಲಿ ಒಳ್ಳೆ ಬರುತ್ತದೆ.
पोची एक ఇంచిన పక్కు నంచిన ఆనంద పోచి ఆరు పోతు చేడదాలి నేడు దుంబే మేరే ఇడే బయట చేడదాలజ్జి దాలజ్జి మనం వర్చాన్ని పేపర్ రెండు అಲ್ಪ దాలజ్జి ఎక్కడి నుంచి పనందు లేడు దాల ఒప్పంది ఆ జನ ಒಪ್ಪೇರಾ ಅವ್ಳು ಪರಿಚೇರಿ ನಜ್ಜರಿ ಯಾನ್ಗೆತ್ತೊಂದು ಎನ್ನ ಮಾಮಿತ್ತೆ ಕಲ್ಲರು ಹಾಕ್ಬೇರಿಲ್ಲ ಅಂದೆ ಪಕ್ಕ ಇರ್ಕುಲ್ಲೆ ಮೂಲು ಟೆಂಪಲ್ ಹೋದ್ ಬತ್ತ ಎನ್ನ ಅಮ್ಮನ ಮಿಡ್ಲಡ್ ಎಡ್ಡೆ ಎಂಕುಲು ತಿರ್ಕೊಂಡಿತ್ತ ಎನ್ನ ಅಮ್ಮನ ಕಾಲ್ ಬರ್ತೇನೆ ಜೋಕುಲ್ ಬುಲ್ತೋದಲ್ಲಿ ವಿಷಯದಾದವನ್ನಾಗ ಆಕುಲ್ ಗೊಬ್ಬೊಂದಿತ್ತೇರು ಆಕುಲ್ ಗೊಬ್ಬೊಂದು ಉಪ್ಪನಾಗ ಎನ್ನ ಕಾಲೇಜ್ ID ಕಾರ್ಡ್ ಅದು ಇವ್ರು ಮೂಲು ಇನ್ಯಾಲು ಅವೇನ್ ತೂದು ಅಪೂರ್ವ ಪಂದು ಬೊಬ್ಬೆ ಸುರುವ ತಿನ್ನುವಂತ ಅದಿನಿಜ್ಜಿ ಬೊಕ ಎಂಕುಲ್ ಸೀದಾ ಬತ್ತ ಮೂಲು ಬುಲ್ಪೇಲಿ ಎಂಕಲ್ನ ಅಮ್ಮೆ ಅಂದು ಬುಲ್ದಿನಿ ಅಪ್ಪ ಇನ್ನ ಬ್ಯಾಟ್ ಉಂಡು ಮಾಮಗೆ ಎತ್ಕೊಡ್ತೀನಿ ಬ್ಯಾಟ್ ಉಂಡು ಬ್ಯಾಟ್ ಬಾಲ್ ಕನ್ನೆ ಬ್ಯಾಟ್ बोले इन ಎಂಕಲೆ ಗೊಂಜಿ ಎಂಕಲ ಸಬ್ಸ್ಕ್ರೈಬರ್ ಸಿಕ್ಕಿಯರ್ ಎಂಕುಲು ಟೆಂಪ ಸಂತೆಡ್ದು ಪುರ ತಿರ್ಗದಿಂಚ ಪಿರ ಬನ್ನಗ ಆರ ಲೆತ್ತದ ಎಂಕಲೆ ಪಾತಿರಿ ಆಯುಷ ಅರಿಶಿನ ಕೇಂದಿರು ಅಗಲನೆ ಸೋಂಬರ್ರೆ ಬಂದಿರು ಐಸ್ ಕ್ರೀಮ್ ತಿಂಡ್ರೆ ಬಂದಿರು ಬೊಕ್ಕ ಎಂಕ್ ಎನ್ನ ಮಂಡಿಡು ಅಮ್ಮ ಫೋನ್ ಮಲ್ದಿತ್ತೇರು ಬಾಲೆ ಬುಲ್ಪುಂಡು ಬಲ ಅಂದ್ ಎಂಕ್ ಅವೇ ಇತ್ತಂಡು ಎಂಕ್ ಏನ ವಿಡಿಯೋ ಮಲ್ದೆ ಅವಲ ಚೂರ್ ಮಲ್ದೆ ಎಂಕ್ ಶಾತ್ರ ನಂಗೆ ಗೊತ್ತಜ್ಜಿ ತುಲೆ ಗಾಯ್ಸ್.